ತುಳುಕೂಟ ಬ್ಯಾಂಕಾಕ್ ಹಿಡ್ದು ಮಾತೆರೆಗ್ಲ ಸೊಲ್ಲಿಮಲು ಎಂಕಲ್ನ ಗಿರ್ಗಿಟ್ ಮೂವಿ ಇತ್ತೆ ಆಂಡಾತೆ ರಿಯಾಕ್ಷನ್ ತೂಕ ಜನಕಲ್ನ ಎಂಚ ಉಂಡು ಬಂದು ಫಸ್ಟ್ ಮುಲ್ಪಲ್ಲೇರು ನಮಸ್ಕಾರ ನಮಸ್ಕಾರ ಎಂಚಾಂಡ್ ಮೂವಿ ಗಿರ್ಗಿಟ್ ಒಂಜಿ ಕುಡ್ಡದ ಒಂಜಿ ತುಳು ಪಿಕ್ಚರ್ ನಮ್ಮ ಹೊತ್ತ ಮೊತ್ತ ತಾಯ್ಲೆಂಡ್ ಒಂಜಿ ಫಸ್ಟ್ ತುಳು ಪಿಕ್ಚರ್ ಬಾರಿ ಖುಷಿ ಆಂಡ್ ಬಾರಿ ಪಿಕ್ಚರ್ ಇರ್ನ ಪುದಾರ್ ಪಣೆ ವಿನ್ಸಿ ಬ್ಯಾಂಕಾಕ್. ಓಕೆ ನೆಕ್ಸ್ಟ್ ಮುಲ್ಪ ಉಲ್ಲೇರು ಇರ್ನ ಪುದಾರ್ ಶಿವ್ ಪೂಜಾರಿ ಶಿವ್ ಪೂಜಾರಿ ಎಂಚಾಂಡ್ ಗಿರ್ಗಿಟ್ ಮೂವಿ ಬಾರಿ ಎಡ್ಡೆ ಮೂವಿ ಬಾರಿ ಶೋಕ. ಓಕೆ ಥ್ಯಾಂಕ್ ಯು ಓಕೆ ನೆಕ್ಸ್ಟ್ ಮುಲ್ಪ ಉಲ್ಲೇರು ಇರ್ನ ಪುದಾರ್ ಯಶೋಧರ್ ಪೂಜಾರಿ ಓಕೆ ಎಂಚಾಂಡ್ ಬ್ಯಾಂಕಾಕ್ ಬಾರಿ ಎಡ್ಡೆ ತುಳುತ ಮಟ್ಟಿಗೆ ನಲಕ್ಕೊಡು ಎಡ್ಡೆ ಫಿಲ್ಮ್ ಬರೋಲಿ ಏರ್ನ ಆಕ್ಟಿಂಗ್ ಬಾರಿ ಎಡ್ಡೆ ರೂಪೇಶ್ ಎಡ್ಡೆ ಆಕ್ಟಿಂಗ್ ಅಲ್ದೆ ಆಲ್ ದ ಬೆಸ್ಟ್. ರಾಜ್ ಬಂದು ಓಕೆ ಎಂಚಾಂಡ್ ಮೂವಿ ಬಾರಿ ಸೋಗಿತ್ತಂಡು ವಾಮಂಜೂರು ರೂಪೇಶ್ ಶೆಟ್ಟಿ ಊರನ್ನ ಖುಷಿ ಆತಂದು ಇಂಡಿ ಬಾಡಿ ಆಲ್ಸೋ ಗುಡ್. ಓಕೆ ನೆಕ್ಸ್ಟ್ ಮುಲ್ಪ ಬರೋದಿಲ್ಲೇರು ಮಸ್ತ್ ಎಡ್ಡೆ ಆತಂಡು ಮಾತೆಕ್ಲನ ಆಕ್ಷನ್ ಆವಡ್ ಕಾಮಿಡಿ ಆವಡ್ ಫೈಟ್ ಆವಡ್ ಮಾತ ಲೊಕೇಶನ್ಸ್ ವೆರಿ ಗುಡ್ ಆ್ಯಂಡ್ ಫೈನಲಿ ಅಯ್ಯೋ ದೇವಾ ಸೂಪರ್ ಓಕೆ ಮುಲ್ಪ ಕೆಲವರು ಮಕ್ಕಳ ರಿಯಾಕ್ಷನ್ ಕೇಳಂಗ ಇರಪದಾರ ಎನ್ನ ಶ್ರೀದೇವಿನ ಬಾರಿ ಶೋಕ್ ಇತ್ತನ್ ಸೂಪರ್ ಕಾಮಿಡಿ ವಾಮಂಜೂರ್ನ ಆವಡ್ ರೂಪೇಶ್ ಶೆಟ್ಟಿನ ಆವಡ್ ಫಸ್ಟ್ ಕ್ಲಾಸ್ ಇತ್ತನ್ ಬಾರಿ ಶೋಕ್ ಇತ್ತನ್ ಮಸ್ತ್ ಖುಷಿ ಅಂತ ಬ್ಯಾಂಕಾಕ್ ಮೂವಿ ಗಿರ್ಗಿಟ್ ಹಿಟ್ ಆತಿ ಲೆಕ್ಕ ಉಂಡು ನನ್ನ ರಿಯಾಕ್ಷನ್ ಕೇಳ್ಗ ಎಂಚೈತನ್ ಗಿರ್ಗಿಟ್ ಮೂವಿ ಮಸ್ತ್ ಸೂಪರ್ ಆತನ ಬ್ಯಾಂಕಾಕ್ ತುಳು ಪಿಕ್ಚರ್ ತೂತು ಮಸ್ತ್ ಖುಷಿ ಆಂಡ್. ಓಕೆ ಮುಲ್ಪ ಕೆಲವರು ಇರಪದಾರ ಗುರುಪ್ರಸಾದ್ ಓಕೆ ಎಂಚೈತನ್ ಮೂವಿ ಬಾರಿ ಲೈಕ್ ಇತ್ತಂಡ ಈತ ದಿನ ಈತ ತೆಲಿಪೇರ್ ಒಂಜಿ ಆಪ್ಷನ್ ತೆಗೆದಿತ್ತಿಜಿ ತೆಲ್ತದ ಬುಲ್ತೆಲ್ಲ ಕಾಲ್ತದಿತ್ತು. ಓಕೆ ವೆರಿ ಗುಡ್ ಓಕೆ ಹೌ ವಾಸ್ ದ ಮೂವಿ? Now we have the smallest boy here who has watched the movie Girgit, and let's ask, what's your name? Nestor. So Nestor, what's your favorite dialogue from the movie? What did you like? Can you do some action of Anand Depuga? Okay, thank you. It was a nice movie. Yeah. Okay, yerna acting eddathan. The hero Rupesh Shetty, yes. Okay, very good. ನಮಸ್ಕಾರ ಮೇಡಮ್ ಎಂಚೈತನ್ ಮೂವಿ? ಮಸ್ತ್ ಲಾಗಿತ್ತು ಎಂಜಾಯ್ ಮಾಡ್ತಾ. ಓಕೆ ನೆಕ್ಸ್ಟ್ ಅಣ್ಣನ ದೆಪ್ಪಗಾಗಿ ಪಣದಿಲ್ಲ ಎಸ್ ಎಂಚೈತನ್ ಮೂವಿ? ಓಕೆ ಏರ್ನ ಆಕ್ಟಿಂಗ್ ಲೈಕ್ ಅಂಡ್ ಓಕೆ ಥ್ಯಾಂಕ್ ಯು ಎಸ್ ನೆಕ್ಸ್ಟ್ ಮುಲ್ಪ ಬರೋದಿಲ್ಲ ಇರ್ನ ಪದಾರ್ ಎಂಚೈತನ್ ಮೂವಿ? ಮೂವಿ ಮಸ್ತ್ ಎಡ್ ಇತ್ತಂಡು ಕಾಮಿಡಿ ಫೈಟಿಂಗ್ ಲೈಟ್ ಇತ್ತಂಡು ಬೋಳರ್ನ ಆಕ್ಟಿಂಗ್ ಮಸ್ತ್. ನೆಕ್ಸ್ಟ್ ಮುಲ್ಪ ಬರೋದಿಲ್ಲ ಇರ್ನ ಪದಾರ್? ಪುದಾರ್ ವಿನೋಲ್ ಎಂಚೈತನ್ ಮೂವಿ? ಎಡ್ಡೆ ಇತ್ತಂಡು ಮೂವಿ ನನ್ನೊಂಜಿ ಮೂವಿ ಇಲ್ಲ ಬರೋಡು ಗಿರ್ಗಿಟ್ 2 ಬರೋಡು ಬ್ಯಾಂಕಾಕ್. ಓಕೆ ಥ್ಯಾಂಕ್ ಯು ಎಸ್ ಎಂಚೈತನ್ ಮೂವಿ? The movie was really good. I enjoyed a lot. So it was a good show. So you think more of Tulu movies should come to Bangkok? Yeah, sure, definitely. And this opportunity should be, and a lot of people, the Tulu committee, a lot of people should gather, and it's a great opportunity for people to gather. Okay, thank you. ಪ್ರವೀಣ್ ಪಂಡ್ರೆ. Yes. So one of the best Tulu movies I have seen. I enjoyed a lot. Yes, thank you so much. Okay, here we have, yes, Irna Budar? ನವೀನ್ ಅಂದ್ ಎಂಚೈತನ್ ಮೂವಿ? ಪಿಕ್ಚರ್ ಸೂಪರ್ ಇತ್ತಂಡು ಪೂರೇರ್ನ ಆಕ್ಟಿಂಗ್ ಮಸ್ತ್ ಇಡ್ಡ ಇತ್ತಂಡು ರೂಪೇಶ್ ಸರ್ನ ಫಿಲ್ಮ್ ಬಾರಿ ಸೂಪರ್ ಹಿಟ್ ಆತಂಡು ಆಲ್ ದ ಬೆಸ್ಟ್. ಓಕೆ ಎಸ್ Irna Budar sir? ವಿನಯ್ ಎಡ್ಡೆ ಎತ್ತನ ಸಿನಿಮಾ ಎಡ್ಡೆ ಎತ್ತನ ರೂಪೇಶ್ ಶೆಟ್ಟಿ ಇನ್ನ ಸೆಕೆಂಡ್ ಫಿಲ್ಮ್ ವೇಟ್ ಮಾಡ್ತಾನಲ್ಲ ಆಲ್ ದಿ ಬೆಸ್ಟ್. ಸೂಪರ್ ಪಿಕ್ಚರ್ ಸೂಪರ್ ವೆರಿ ನೈಸ್ ಅಂಡ್ ರೋಷನ್ ಸತೀಶ್ ಶೆಟ್ಟಿ ಬಂದ ಬಕ್ಕ ರೋಷನ್ ಬಕ್ಕ ರೂಪೇಶ್ ಬಕ್ಕ ಆಕ್ಟಿಂಗ್ ಸೂಪರ್ ವೆರಿ ನೈಸ್. ಓಕೆ ಲೇಡೀಸ್ ಅಂಡ್ ಜೆಂಟ್ಲ್ಮನ್ ಇತ್ತೆ ಮುಲ್ಪ ಉಲ್ಲೇರು ಎಂಕನ ಜೊತೆ ನವೀನ್ ರೋಷನ್ ಪಿಂಟೋ ಪಂಡು ಮೇರೆ ಬ್ಯಾಂಕಾಕ್ ತುಳುಗೂಟ ಬ್ಯಾಂಕಾಕ್ ಹೊಡೆದು ಮೂವಿ ಮುಲ್ಪ ಕಂಟಿನ್ಯೂ ಗಿರ್ಗಿಟ್ ಮೂವಿ ಮುಕ್ಲೆಗ್ ಮೇರೆಗ್ ಮಸ್ತ್ ಥ್ಯಾಂಕ್ಸ್ ಪಂಡ್ ಬ್ಯಾಂಕೋಲು ಥ್ಯಾಂಕ್ ಯು ನನ್ನಲ್ಲ ಒಂಚೂರು ಮೂವಿ ಬರೋಟ್ ಲೇಡೀಸ್ ಅಂಡ್ ಜೆಂಟ್ಲ್ಮನ್ ಗಿವ್ ಪ್ಲೀಸ್ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಟು ಮಿಸ್ಟರ್ ನವೀನ್ ರೋಷನ್ ಪಿಂಟೋ. ರೋಷನ್ ಶೆಟ್ಟಿ ನಿಖಿಲ್ ಮಸ್ತ್ ಎಡ್ಡೆ ಆಕ್ಟಿಂಗ್ ಮಾಡ್ತಿದ್ದಾರೆ ಎಡ್ಡೆ ಆದಿತ್ತಿನಿ ಇಂಕ ಸೂಪರ್ ಡೈಲಾಗ್ ಎಡ್ಡೆ ಆತೀನಿ ಈರ್ ಭಯಂಕರ ಮಾರ್ ಅವ್ನು ಸೂಪರ್. ಆಲ್ ದ ಬೆಸ್ಟ್ ಫಾರ್ ಅಪ್ಕಮಿಂಗ್ ಎನಿ ಮೂವಿ. Okay, so can all Tuluguda members wave once and say thank you, Girgit rocks. Okay. ಅಯ್ಯೋ